ಎಲ್ಲ ಪೇಪರ್ ಪೂಜೆ ಐತಿ ಓದಿಲ್ಲ ನೀರು ಬರಲ್ಲ ಎಂಗ ಯೂಟ್ಯೂಬ್ ಚಾನಲ್ ಚೂರು ಶೇರ್ ಮಾಡ್ಲೆ ಅಂಕಲ್ ಲೈಕ್ ಮಾಡ್ಲೆ ಪೂಜಾ ತುಳು ಅಲೆಗ್ ಪೂಜಾ ತುಳು ಬ್ಲಾಗ್ಸ್ ಮನೆ ಎಲ್ಲ ಬರ್ಪುಂದಿ ಒಕ್ಕ ವಿಡಿಯೋ ಮಾಡ್ಕೊಳಿಕ್ಕೆ ನೀ ಇಲ್ಲಿ ಫುಲ್ ಪೀಸ್ ಹೊಡಿಯಲ್ ಬೇಲಿ ಸಿಟಿ ಸೆಂಟರ್ ಕಲ್ಪನಾ ಎಕ್ಸ್ಪರ್ಟ್ ಕೆನರಾ ಕಾಲೇಜ್ ಕೆನರಾ ಜೈಲ್ ವೆಸೆಂಟ್ ಅರೆ ಗೊಂಜಿ ಪಂಡ ಅವಲಂಜಿ ನಮ್ಮ ಅರ್ಧ ಜನ ಒಂದೇ ಪಾರ್ಟಿ ಎಕ್ಸಾಂಪಲ್ ಹೆಂಗ್ ಜನ ಒಂದೇ ಪಾರ್ಟಿ ನಾಲ್ಕು ಏನು ಗೊತ್ತಾಯ್ತು ಇತ್ತಲಂಚೆ ಅಲಕ್ಕ ಮರ್ಯಾದೆ ಇರ್ತಾನೆ ಗ್ರೀಶ್ ಬ್ಯಾಂಕೆಲ್ಲ ನಾವೇನ್ ಪಾಡಿನ ಗ್ಯಾರಂಟಿ ಹೋಗ್ಬಾರಿ ನಮ್ಮ ಗ್ರೀಶ್ ಮುಳಿಪೇಡಿಲ್ಲ ಹೆಂಗ್ ಒರಿಜಿನ್ ಬಂದ್ರೆ ಬಾಡಿ ಎಲ್ಲ ಕೋಪ ಯಾರಲ್ಲ ಬೇಟೆ ಏನ್ ಕಾಲ ಗುಡ್ತಾನೆ ಜಿಂಕೆ ಬಾರಿ ಇರುತ್ತೆ ಗ್ಲಾಮರ್ ಕೂಡ ಸ್ವಲ್ಪ ದೊಂಬುಡು ಕೊಡೆ ಪತ್ತೊಂದು ದೈನ ಇದು ಕೊಡೆ ಪತ್ತಂದೆ ಪೋಪ ಅಂಕಲ್ ಎಂಗಿಲ್ ಬರ್ಸಾಗ ಕೊಡೆ ಬುಟ್ಪೌದು ಅಂಕಲ್ ದೊಂಬು ಕಾಲ ಬುಟ್ಪ ಎಂಗಿಲಿತ್ತೆ ಈ ಬ್ರೈಟ್ ದೊಂಬುಡು ಕೊಡೆ ಪತ್ತಂದು ಪೋಂದುಲ್ಲ ಮುಲ್ಪ ಈ ಜನಕ್ಕೆ ಬೊಕ್ಕ ಆ ಮೆರೂನ್ ಕಲರ್ದ ಜನಕ್ಕೆ ಚೊರೆ ಒಂದಿತ್ತು ಅದಕ್ಕೆ ಯಾನ್ ಮೊಬೈಲ್ ಹೋಯ್ತದೆ ಯಾನ್ ವಿಡಿಯೋ ಮಾಡ್ತೀನಿ ಅಂಚ ಉಂಟು ಚೊರೆ ಎಂಕುಲು ಏತು ಚೊರೆ ಮಂತನಲ್ಲ ನೆಕ್ಸ್ಟ್ ಗಳಿಗೆ ಎಂಕುಲು ಒಂದು ಓ ಮೈ ಗಾಡ್ ಬೋರ್ಡ್ ಬಿಡುದು ತರ ಕುಡ್ತೀನಿ ಅನ್ನ ಆಚೆ ಒಂದು ಎಂಕಲ್ನ ಕೈ ಮಾತ ಕೆಸರಾದು ಬೈದೆ ಎಂಕಲ್ ಕೈ ಕೆಸರಾದರೆ ಬಾಯಿ ಮೊಸರು ವಾ ಚಪ್ಪಾಳೆ ಗ್ರೀಷ್ಮ ಕೆಸರಾದ್ರೆ ಬಾಯಿ ಮೊಸರು ಗೆಳೆಂಗೋಲ್ಲ ಮೊಸರು ತಿಕ್ಕೊಂಡು ಮೊಸರೆ ಅಲೆಗ್ ಮೊಸರು ತಿಕ್ಕೊಂಡಿಜ್ಜಿಗೆ ಬಡದು ದಾಲ ಬಲ್ಲಿ ಅಲೆಗ್ ಕೊಡೆ ಅಲ್ನ ಅಂಡ ಅಲೆಗ್ ಬುಚ್ಚಿಗೆ ಕೊಡೆ ದೊಂಬುಡು ಪೋಂದಿಲ್ಲ ಅಲ್ಲಿ ಬೊಕ್ಕ ಗ್ಲಾಮರ್ ಅಲ್ಲ ಗ್ಲಾಮರ್ ಪೋಪುಡು ರಿಕ್ಷಾದಾರ್ ಬಂದಿಲ್ಲ ಅಂದ್ ರಿಕ್ಷಾದಾರ್ ಪನ್ಪುನಿ ನಿಕ್ಲೆ ನಡುಮುಟ್ಟ ಬಿಟ್ಪೆ ನಿಕ್ಲ ಗ್ಲಾಮರ್ ಮತ್ತ ಹಾಲಾಪುನಿ ನಾನು ಧರ್ಮಗತ್ತವೆ ಫುಲ್ ಕಾಸ್ತೆತ್ತಿದೆ ಎಂಗ ಪಂಡತ ವಿಡಿಯೋ ಕಮ್ಮಿ ಡೇಜರ್ ಫುಲ್ ಕೊರ್ರೆ ಬಂತೆ ಕೊರಿಯ ಎಂಕಲ್ ಬೊಕ್ಕ ಆ ವಿಡಿಯೋ ಅಂತಿ ಎಲ್ಲ 10 ರೂಪಾಯಿ ಬಿರ ಕಂತಿ ಕೊರ್ಲೆ ತುಲೆ ಇಂಚ ಮಾತು ಒಳ್ಳೆ ಎಂಕಲ್ ಎಂಗ್ಲೆಗ್ ಬಡ ಒಂದು ಎಂಗ್ಲ ದಾಲ ತಿಂತಿಜ ಸಾರಿ ಪೂಜೆ ಇಲ್ಲಿ ಬಾರ ಇತ್ತೊಪ್ಪಸ್ ನಮ್ಮ ಯೂಟ್ಯೂಬರ್ ಚೂರು ರ್ಯಾಶ್ ಆಯರ್ ಒಂಜ ಕೊಡೆ ಮಾಡಿಪ್ಲೆ ಇದನ್ನ ಎಣ್ಣೆ ಎದ್ದುರ್ಪೋಲಿ ಅಂದು ಕುಚ್ಚಲಿಡಿ ಹಾಳ್ ಮನ್ಪೇರ್ ಮೋಸ್ತು ಯಾನ್ ಪೋದಲ್ಪ ಅವಿದ್ದೆ ಏತು ಸರಿ ಉಂಡು ನಿಕ್ಲು ಪನ್ಪಾರ್ ಮಾತ ಪೋತುನ್ ಸೊ ಎಂಗುಲಿನಿ ಒಂದು ಬಾರಿ ಎಡ್ಡೆ ಬೇಲೆ ಮಲ್ತು ಬತ್ತ ಬಾರಿ ಖುಷಿ ಆಪ್ನೆ ಎಂಗ್ಲೆ ಕೊಂಚ ಎಡ್ಡೆ ಬೇಲೆ ಮಲ್ತು ಬತ್ತಡ ಸೊ ಇನ್ನು ಎಂಗ್ಲು ಮಸ್ತ್ ಖುಷಿ ಇಟ್ಟುಲ್ಲ ದಾಯ್ಪಂಡ ಒಂಜಿ ಸಮಾಜ ಸೇವೆ ಮಾತಿರೇಕ್ಲ ಶುದ್ಧ ಗಾಡಿ ಮರ ಮಾತ ನಿಕ್ಲೇಟ್ ಮಾತ ಅಲ್ಲ ಬ್ಲಾಗ್ ನಿಕ್ಲೆ ಫೀಲ್ ಆವ್ ಎಷ್ಟು ಉಪಯೋಗ ಆಗ್ತದೆ ಅವೆನ್ ತೂದು ಆಯ್ನ ಶೇರ್ ಇಂಚಿನ ಅಪ್ಪು ನಾಚಿದೆ ಅಪ್ಪು ಇಂಚಿನ ಮಾತ ಉಲ್ಲೇರ ಪ್ರತಿಭೆಲು ಅವಕಾಶ ಕೊರಿಯರ್ಲ ಪೋಡಿಗೆ ಅಪ್ಪು ಎಂಕು ಕೊರ್ಲೆ ಅವಕಾಶ ಇತ್ತಿಂದ ಓಲಾಂಡನ ದಾದನ ಬೆಟ್ಟು ಎಂಗ್ಲ ಕೊಂಚ ಬೆಟ್ಟನ ಕೊಂಚ ಬಾರಿ ಖುಷಿ ಅಪ್ಪು ಬೆಟ್ಟನಗ Kudla cafe enchondu pandide. This is how the cafe looks like. Kudla cafe. Hi guys, englada Kudla cafe ulla. Ee Kudla cafe da owner erpanoda and Anita Sagar. Niki gatti meda sire tupara. Tupar right ade nagar manperate. Ari ee cafe da owner. Anita Sagar. Aar owner nanna lakku owner gottiddi. Otra sari cafe tippe. Last time badaga meet adita nanu selfie detitta. ಬಟ್ ಈಗ ಅರ್ಧ ಎಲ್ಲರೂ ಇಲ್ಲ ವಿಡಿಯೋ ಬೈದ್ದೇವೆ ಬರ್ತೇನೆ ನೀವು ಎಲ್ಲ ಮೀಟ್ ಮಾಡ್ತಾವ ಮೊನ್ನ ಅನ್ನ ನಮಸ್ತೆ ಬಂತೆ ಅಲ್ಲಿ ಟವಲ್ ನೋಲ ಮಿಸ್ ಮಾಡ್ತಲ್ಲ ಕನೇಜಲ ಗೊತ್ತು ಜೈಕ್ ಮೋನೆ ದೆಕ್ಕಿದು ಫ್ಯಾನ್ ಇಡು ಮೋನೆ ನುಂಗ ಒಂದಿಲ್ಲ ಫೋಟೋಗ್ರಾಫರ್ ಮೂಲ
ಅಕ್ಕಲ ಫೋಟೋ ಸೆಷನ್ ಒಂದೊಂದು ನಮ್ಮ ಕ್ಯಾಮರಾಮನ್ ಅನನ್ಯ ನಕ್ಲು ಕೊಟ್ಟು ಒಳ್ಳೆಯದು ಎಡ್ಡೆಡ್ಡೆ ಪಿಕ್ಸ್ ಮಾತ್ರ ಕ್ಯಾಪ್ಚರ್ ಮಾಡ್ತಾರೆ ಮೂಲೊಂಜಿ ಜನ ಅಧಿಕ ಒಂದು ಸ್ಟೋರಿ ಸ್ಟೋರಿ ಪಂಡ ಅದಾದ ಸ್ಟೋರಿ ಪಂಡ ಕೊಡೆ 30th ಜುಲೈ ಫ್ರೆಂಡ್ಶಿಪ್ ಡೇ ನಮ್ಮ ಸೆಲೆಬ್ರೇಟ್ ಮಾಡ್ತಾರೆ 2 ಜನ ಹೋದಿತ್ತು ಒಂದು ಪ್ಲೇಸ್ ನಮ್ಮ ಪ್ಲಾನ್ ಮಾಡ್ತೀವಿ ಬೇರೆ ಪ್ಲೇಸ್ ಬಟ್ ಹೋಯ್ದೆ ಒಂದು ಪ್ಲೇಸ್ ಬಟ್ ಇಟ್ಸ್ ಓಕೆ ಮನೇಲಿ ಜನ ಈಗ ಸ್ಯಾಟಿಸ್ಫೈ ಆಗಿತ್ತು ಅಂತ ಅವಳು ಒಂದು ಕಾಮಿಡಿ ವಿಷಯ ಹೇಳಿದೆ ಅದಕ್ಕೊಂದು ಮೋಲು ಅಂಚಿನ ಕ್ರಂಚಿ ನಟ್ಸ್ ಆರ್ಡರ್ ಮಲ್ದಿದ್ದು ಉದಾಟೂರು ಸ್ಟ್ಯಾಂಡರ್ಡ್ ಒಂದು ಬಂದಿತ್ತು ನಿಂಗೂ ನಗದ ಇದೆ ತೊಂಡೆ ಸೊ ಅವಳಿಗೆ ಆತ ಸ್ಯಾಟಿಸ್ಫೈ ಆಗಿದೆ ಬಟ್ ಅವು ಜಸ್ಟ್ ಪ್ಲೇನ್ ನಮ್ಮ ಪ್ರೆಸೆಂಟೇಷನ್ ಆಗ್ತಿದ್ದಾಳೆ ಸೊ ಅವಳಿಗೆ ಆಗ್ತಿ ಇಷ್ಟ ಆಯಿತು ಸೊ ಅದು ಚೆನ್ನಾಗಾಯ್ತು ಚೂರು ಡಿಸಪಾಯಿಂಟ್ ಆಗಿತ್ತು ಬಟ್ ಇಟ್ಸ್ ಓಕೆ ನಮ್ಮ ಕೈ ತಿಂದು ನೋಡಿತ್ತಲ್ಲ ನಾವು ತಿಂದ ಅವು ಬಿಡ್ರೆ ಅವು ಅಂಡ ಲಾಸ್ಟಿಗೆ ತಿಂದದ್ದು ಲಾಸ್ಟ್ ಅವನು ಬಂದಾಗ ಇಡೀ ಆಜು ಗಂಟೆ ಕುಡ್ಲ ಬಂದ್ ಬಂದಿತ್ತೆ ಕರ್ಫ್ಯೂ ಉಂಡತ್ತೆ ಇಂಚ ಫುಲ್ ಬಂದ್ ಬಂತೀನಿ ಗೊತ್ತಿದ್ದ ಕರ್ಫ್ಯೂ ಪೂರ ಉಂಡೋದು ತಿಂಗಳು ಹೋದತ್ತಲ್ಲ ಬೊಕ್ಕ ಒಳ್ಳೆ ಮಸ್ತ್ ಜನ ಉಂಡನಮ್ಮ ಹೋದಕ್ಕೆ ಬರ್ತದೆ ಓನರ್ ಒಂದು ಪಾಡಿದ್ರು ಶಟರ್ ಪಾಡಿದ್ರು ಈಗಲೇ ಕೋಡಿಗೆ ದಾಲ ಬಲ್ಲಿ ಇಟ್ಟಿನೂ ತಿಂದು ರಪ್ಪ ಬರ್ತ ಅವತ್ತಿದ್ದು ಬಸ್ ಬರ್ತ ಮಲ್ಲ ಬಸ್ಸಿಗೆ ನಂಚ ಮಲ್ಲ ರೋಡ್ ಕ್ರಾಸ್ ಮಾಡಿನಾಗಲ್ಲ ಕೂತಿದ್ರೆ ರೋಡ್ ಬೊಕ್ಕ ಅಲ್ಲ ಬಸ್ ಸಿಕ್ಕಲ್ಲ ನಾನು ಚೆನ್ನಾಗಿ ಡೈರೆಕ್ಟ್ ಹೋಗ್ತೀನಿ ಆ ನಾಟಕಲ್ಲ ಜೊತೆ ಅನ್ಕೋಯ್ ಒಂದಿಲ್ಲದಲ್ಪ ಪೋಪ ಮುಲ್ಪ ಒಂಜಿ ಅಂಗಡಿಯೋ ಒಂಜಿ ರಿಕ್ಷಲಿಜ್ಜಿ ಒಂಜಿ ಜನ ಅಲ್ಲಿಜ್ಜಿ ಅಂಕು ಪೋಡಿ ಇರೋದಲ್ಲ ಯಾನ ಪಿರ ನಕ್ಕಲಿತ್ತ ಗುರ್ತಿದ್ದ ನೇರು ಅಣ್ಣ ಇಂಕ್ ಒಂಜಿ ಅಕ್ಕ ಇತ್ತೆ ಅಂಚ ಯಾರ ಮಂತು ಎಂಕಾಣೆ ಮುಂತು ನೆಂಕು ದಾಲ ತಿಕ್ಕುಜಿ ನಾಡು ಬಲ್ತೊಂದು ಮಲ್ಲಾಗ ಅಂಕಲಿಲ್ಲ ಬರ್ತದೆ ಮಾಮಿತ್ತೆ ಮಾವನ ಅಂಕಲಿತ್ತೇವೆ ಒಂದು ಅಂಕಲಿತ್ತೇವೆ ನಾನು ಪಿರಾವುದು ಎಂಕರೆ ತೂತಿನ ನೆನಪುಂಡು ಬಟ್ ಎಕ್ಸಾಕ್ಟ್ ಅದು ಏರು ಗೊತ್ತಿದ್ದು ಆಂಡಲ ಮಲ್ಲೇಜ್ ಉಂಟೆ ಕಲ್ಕದು ಉಂಟೆ ಆರು ಉಂಟೆ ಅಯ್ಯೋ ಕಾರೇನ ಇಲ್ಲ ಮತ್ತು ಡ್ರಾಪ್ ಮಾಡ್ತು ನನಗೆ ಹೆಂಗೆ ಗೊತ್ತಿರೋದು ಸುರೇಶ್ ಅಂಕಲ್ ಪಂಡಿದ್ದು ಸ್ವಲ್ಪ ಅಂಚ ಆರೇನ ಇಲ್ಲ ಮುಳ್ಳು ಡ್ರಾಪ್ ಮಾಡ್ತೆ ಸೊ ಆ ವಿಡಿಯೋನು ಆತಿ ಬಗ್ಗೆ ಅಂತ ಚೂರು ವಿಡಿಯೋನು ನನಗೆ ಪಾಡುವೆ ಇದು ಚೂರು ಓಕೆ ಓಡಿ ನಿಂತಿಲ್ಲ ಕ್ಲಾಸ್ ಬಂಗ ಬೈದ ಇಲ್ಲ ಎರಡನೇ ಮತ ಇಂದೀಗ ಸೂರ್ಯಕಾತ್ರ ತಿಂತು ಸೂರ್ಯಕಾತ್ರ ತಿಂತು ಆ ನಮ್ಮಲ್ಲೇ ಜೇತಾಲೆ ಆ ಟೈಮಿಗೆ ಹಿಂಗೆ ಖುಷಿ ಆಗಿದೆ ಬೊಕ್ಕ ಒಂದು ಎಕ್ಸ್ಪೀರಿಯನ್ಸ್ ಆಗ್ಬಿಡ್ತು ಬೊಕ್ಕ ಕೋಡಿಗೆ ಬರ್ತಿದ್ದು ಬೈದಿಗೆ ಬರ್ತಿದ್ವಿ ಮಂಜಿ ಮಾತ ಐಸ್ ಕ್ರೀಮ್ ತಿಂದ್ರೆ ಎಲ್ಲ ಬಂದು ಬೊತ್ತೋಗಿತ್ತು ಬೊಕ್ಕ ತಿಕ್ಕ ಓಕೆ ತಿಂಕ್ಲ ವಿಡಿಯೋ ತೂಲೆ ಫ್ರೆಂಡ್ಶಿಪ್ ಡೇ ಬಗ್ಗೆ ಫ್ರೆಂಡ್ಶಿಪ್ ಡೇ ಬಗ್ಗೆ ಅದು ಬರ್ತೀನಿ ದಾಲ ನೋ ವರ್ಡ್ಸ್ ಮನಸ್ಸಿಗೆ ಬರ್ತೀನಿ ನೋಡ್ತಾ ಶಾಲೆಗೆ ಏನು ಫ್ರೆಂಡ್ಶಿಪ್ ಅದು ಮಸ್ತ್ ಲೈಕ್ ಪನೀರ ದಾಲ ಬರ್ಪುಜಿ ಬಾಯ್ ಏ ಸರಿ ಪನ ಅದಕ್ಕೆ ಮೆತ್ತೆ ಅರ್ಥ ಉಂಡು ಅಂಡ ಎನ್ನೊಟ್ಟಿ ನಾನು ಎತ್ತು ಕಿರಿಕಿರಿ ಮಾಡ್ತೇನಲ್ಲ ಉಳ್ಳಲ್ಲ ಎನ್ನೊಟ್ಟಿಗೆ ಏತಾಂಡ್ 14 years ಆಲ್ಮೋಸ್ಟ್ ಜಾಸ್ತಿ ಕಿರಿಕಿರಿ ಆನಲ್ಲಿ ಅಂದವೆ 14 years ಆಂಡ್ 14 years ಇಲ್ಲ ಫ್ರೆಂಡ್ಶಿಪ್ 15 years ಸೊ ನೀಕಲ್ ಕಮೆಂಟ್ಸ್ ಬಂದು ಪಲ್ಲೆ ನೀಕಲ್ ನನ್ನ ಏನಾಡಲ್ಲ ಇಂಚಿನ ಫ್ರೆಂಡ್ಶಿಪ್ ಇತ್ತಂಡ ಬಟ್ ಸ್ಟ್ರಾಂಗ್ ಆಯ್ನ ಬಾಂಡ್ ವೆರಿ ಸ್ಟ್ರಾಂಗ್ ಆಯ್ನ ಬಾಂಡ್ ದಿನಕ್ಕೆ ಹೊರ ಗಲಾಟೆ ಮಾಡ್ತಿದ್ದೀನಿ ಈಗ ಸಮಾಧಾನ ದಿನಕ್ಕೆ ಹೊರಾಂಡ ನಮ್ಮ ಗಲಾಟೆ ಅವಡೆ ಇಂಕನ ಸೇವ್ ಪುರಿ ಬರ್ತದೆ ಐಸ್ ಕ್ರೀಮ್ ನನ್ನ ಬೈಕ್ ಸ್ಟಾಪ್ ಇರ್ತದಲ್ಲ ಇನ್ನೆಲ್ಲ ಸ್ಟಾಪ್ ಮಾಡಿ ನಮ್ಮ ಬೈಕನ್ನು ಗೊತ್ತಾಗುತ್ತಲ್ಲ ಗೊತ್ತಾನ ಒಂದು ಇದಕ್ಕೆ ಪ್ರಿಂಟ್ ತಮ್ಮನೇಲಿ ಪಾಡ್ಯಾರ ಸ್ಕ್ರೀನ್ ಶಾಟ್ ಇದಾ ಮೂರು ಉದಾಸೀನೆಲ್ಲ ಮಾಡ್ತಂದಿಲ್ಲ ಹೆಂಗಿದ್ದ ದಿನ ಸೇವ್ ಪುರಿಬೇಕು ಐಸ್ ಕ್ರೀಮ್ ಆರ್ಡ್ರ್ ಮಾಡ್ತಾ ಐಸ್ ಕ್ರೀಮ್ ನನಗೆ ಎಡ್ಡೆ ಶೋಕುದ ಕುದರ್ತದ ಆರ್ಡ್ರ್ ಮಾಡ್ತೀನಿ ಓಕೆ ಅವು ಬಂದಾಗ ಇಂಚ ಬರೋದು ನಲೆಗೆ ಇರ್ತದೆ ಮಸ್ತ್ ಡಿಸಪಾಯಿಂಟ್ ಅವನು ಆಗ ಮಲ್ಲೆ ಜಲೆಗೆ ಐಸ್ ಕ್ರೀಮ್ ತಿನ್ನೋದು ಶೋ ಎಡ್ಡೆ ಎಷ್ಟು ಎಡ್ಡ ಅಷ್ಟೇ ಅಂತೀರಲ್ಲ ದಾದ ಆರ್ಡರ್ ಬಂತ ಗ್ರೀಷ್ಮ ಮ್ಯಾಗಿ
என்னதாದೆ ಓರಿಯೋ ಮಿಲ್ಕ್ ಅಲ್ಲ ಫುಲ್ ವೆರೈಟಿ ಬಡ ಪುನಿ ಆ ಜ್ಯೂಸ್ ಬರ್ತು ಎಂಗ್ಲ ಪ್ರಾಂಕ್ ತುಯಾರ ತನಿ ಕ್ಲೆಂಚ್ ಆತನ್ ತೂದಿಜಿಂದ ತೂಲೆ ನಿಕ್ಲೆ ಟ್ರೈ ಮಾಡ್ತೆ ನಿಕ್ಲೆ ಫ್ರೆಂಡ್ಸ್ ಪೂಜಿ ಬೇಡ ಸ್ಟಿಲ್ ಅದು ಪಾರ್ಟ್ ಕಮೆಂಟ್ ಮಾಡ್ಲೆ ನಿಕ್ಲೆ ಎಂಚ ಫೀಲ್ ಆಂಡ್ ನಮ್ಮ ಸೊ ಐತೆ ನಿಕಲ್ ಆ ವಿಡಿಯೋ ನಿಕ್ಲೆ ಎಂಚ ದಿತ್ತಂದಲ್ಲ ಕಮೆಂಟ್ಸ್ ಮಲ್ತ ಪನ್ಲೆ ಓಕೆ